ಎಂಚೊಲ್ಲರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಅಂಚೆನೆ ಯಾನಿನಿ ಬ ಒಂಜಿ ಬ್ರೆಡ್ದ ಪೆಸಲ್ ತಿಂಡಿ ಮಲ್ಪೊಡು ಪಂಡುದು ಉಲ್ಲೆ. ಅವು ಬಯ್ಯಾಗ ಮತ ಎಲ್ಲಿ ಎಲ್ಲೆ ಜೋಕುಲು ಮತ ಇತ್ತೆಲ್ಲ ತಿಂಡಿ ಬಯ್ಯಾಗ ಮಲ್ಪೊಡು ನಂಡುದು ಉಲ್ಲೆ. ತೂಲೆ ಇತ್ತೈಕ್ ಬೋಡಪ್ಪನ ಸಾಮಾನು. ಮುಲ್ಪ ಒಂಜಿ 10 ಪೀಸ್ ದಾತ್ ಬ್ರೆಡ್ ದೊತ್ತೊಂದೆ ತೂಲೆ. ಅಂಚೆನೆ ಒಂತೆ ಕಬಾಬ್ದ ಪೊಡಿಲ ಉಂಡು. ಬೊಕ ಒಂಜಿ ಮೂಜಿ ತೆತ್ತಿ ಉಂಡು ತೂಲೆ. ಬೊಕ ಒಂಜಿ ಕಂಡೆ ನೀರುಳ್ಳಿ ಉಂಡು, ಅವಲ ಬೋಡಾಪುಂಡು. ಬೊಕ ಒಂತೆ ಜೋಳದ ಪೊಡಿ ಉಂಡು ತೂಲೆ ಅಲ್ಪ. ಬೊಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಉಂಡು. ಬೊಕ ಒಂತೆ ಬೇಸೊಪ್ಪುಲ ಉಂಡು. ಬೊಕ ರುಚಿಕ್ ಬೋಡಾಯಿನಾತ್ ಒಂತೆ ಉಪ್ಪು. ಬೊಕ ಅಂಚೆನೆ ಒಂತೆ ಮಂಜಲ್ದ ಪೊಡಿಲ ಆತ್ ಬೋಡೆ ಆಪುಂಡು. ಇತ್ತೆ ಯಾನ ಎಂಚ ಮಲ್ಪೆ ಅಂಡುದು ತೂಲೆ. ಸೊಪ್ಪುಲ್ನ ಅಂಚೆನೆ ಕಟ್ ಮಂತರ್ ನಾಡು. ಬೊಕ ಅಂಚೆನೆ ನೀರುಳ್ಳಿಲ ತೂಲೆ ಕಟ್ ಮಲ್ತುದು ಇತ್ತೆ. ಇತ್ತೆ ಮೂಜಿಲ ಕಟ್ ಮಲ್ತುದು ಪೂರ ಆಂಡ್ ತೂಲೆ. ತೂಲೆ ಸೈಡ್ ಪೂರ ಉಪ್ಪಡು, ಸೈಡ್ ಪೂರ ಇತ್ತದು ನಡುನು ಕಟ್ ಮಲ್ತರ್ ನಾಡು. ಬರಿ ಪೂರ ದೆಪ್ಪೊಡ್ದಿಚ್ಚಿ ಇಂಚೆನೆ ಕಟ್ ಮಲ್ತೊಂದು ಬಲೆ ನಿಕುಲು. ತೂಲೆ ಇಂಚೆನೆ ಪೂರ ಪೀಸ್ಲ ಕಟ್ ಮಲ್ತರ್ ನಾಂಡು ಒಂಜೇ ಲಕ ನಡುನು. ತೂಲೆ ಬ್ರೆಡ್ನ ಪೂರ ಕಟ್ ಮಲ್ತದಾಂಡು. ಇಂಚೆನೆ ಕಟ್ ಮಲ್ತದ ದೀಲೆ ಫಸ್ಟ್ಗೆ ನಿಕುಲು. ತೆತ್ತಿನ ಇಂಚೆನೆ ಇಂದು ಮಂತದ ಪಾಡ್ಯಾರ್ ನಾಂಡು. ಒಂಜಿ ಪಾತ್ರೆ ಪಾಡ್ಯಾರ್ ನಾಂಡು. ತೂಲೆ ಮೂಜಿ ತೆತ್ತಿಲ ಪಾಡ್ಯ ನೀಕೆ. ಜೋಳದ ಪೊಡಿಲ ಪಾಡ್ಯ ಇಕ್ಕೆ. ತೂಲೆ ಇತ್ತೆ ಕಬಾಬ್ದ ಪೊಡಿಲ ಅಯಿಕ್ಕೆ ಪಾಡ್ಯ. ತೂಲೆ ಇತ್ತೆ ಈ ನೀರುಳ್ಳಿಲ ಪಾಡ್ಯ ಇಕ್ಕೆ. ತೂಲೆ ಕಟ್ ಮಂತದ ಇತ್ತನ ಪೂರ ನೀರುಳ್ಳಿ ಪೂರ ಪಾಡ್ಲೆ ಪೂಜಿದು. ಇತ್ತೆ ಅವೆಕ್ಕೆ ಕೊತ್ತಂಬರಿ ಸೊಪ್ಪುಲ್ನ ಪಾಡ್ಯ ತೂಲೆ. ಅಂಚೆನೆ ಬೇಸೊಪ್ಪುಲ ಪಾಡ್ಯ ತೂಲೆ. ಐಕಿತ್ತೆ ಏತ್ ಬೋಡು ನಂಗೆ ಉಪ್ಪು ಒಂಜಿ ಅಂದಾಜಿ ಪಾಡ್ಯಾರ್ ನಾಂಡು. ಮಸ್ತ್ ನೆಕ್ ಜಾಸ್ತಿ ಆಪುಂಡತ್ತೆ, ಬ್ರೆಡ್ ಇಡ್ಲ ಉಂಡತೆ ಉಪ್ಪು. ಉಪ್ಪು ಅಂದಾಜಿ ಪಾಡ್ಯಾರ್ ನಾಂಡು. ನೆಟ್ ಒಂಜಿ ಅರ್ಧ ಚಮಚದಾತ್ ಉಪ್ಪು ಯಾವು. ಬೊಕ್ಕ ಪೊಡಿ ಉಪ್ಪು ಪಕ್ಕ ಹೆಚ್ಚಾಪುಂಡತೆ, ಒಂತೆ ಯಾವು ಉಪ್ಪು. ಬೊಕ್ಕ ಇತ್ತೆ ಒಂಜಿ ಚೂರು ಮಂಜಲ್ದ ಪೊಡಿಲ ಪಾಡ್ಯ ತೂಲೆ. ಒಂಜಿ ಅರ್ಧ ಚಮಚದಾತ್ ಮಂಜಲ್ದ ಪೊಡಿ ಯಾವುಂಡು. ತೂಲೆ ಇತ್ತೆ ಐನ್ ಮಾತ ಒಟ್ಟಿಗೆನೆ ಚಮಚೋಡೊಂಜಿ ಮಿಕ್ಸ್ ಮಲ್ತೆ. ತೂಲೆ ಇಂಚೆನೆ ಮಿಕ್ಸ್ ಮಲ್ತಾರ್ ನಾಂಡು ಸೋಕು. ಇಂಚೆನೆ ಮಿಕ್ಸ್ರ ಮಲ್ತಾರ್ ನಾಡು. ಸೋಕು ಮಿಕ್ಸ್ ಆವಡು. ತೂಲೆ ಯಾನ್ ಒಂಜಿ ಚಮಚದ ಮಿಕ್ಸ್ ಮಲ್ಪಲೆ ಇಂಚೆನೆ. ತೂಲೆ ಇತ್ತೆ ಯಾವ ಈ ತಾಂಡ ಏತ್ಲ ಯಾವ. ತೂಲೆ ಯಾನೆ ಎಕಡು ಎಣ್ಣೆ ಬೋಡುಂದು ಪಂತುಜಿ ಇಂದೆ. ಇತ್ತೆ ಎಣ್ಣೆಲ ಬೋಡು ಒಂತೆ ಐಕ್ ಒಂತೆ ಉಂಡು ಎಣ್ಣೆ. ತೂಲೆ ಒಂಜಿ ತವಳ ಕಾಯರೆ ದೀತೆ. ತೂಲೆ ಇತ್ತೆ ಐಕ್ ಒಂತೆ ಎಣ್ಣೆಲ ಮೈತ್ತೊಂದುಲ್ಲೆ. ತೂಲೆ ಒಂತೆ ಎಣ್ಣೆ ಪಾಡ್ಯೆ. ಆತ್ ಯಾವುದು ಎಣ್ಣೆ. ಎಣ್ಣೆ ಒಂತೆ ಕಾಯಡು ಸೋಕು. ಇಂದೆ ಇಂಚೆನೆ ಒಂಜಿ ಪೀಸ್ ಇಂಚ ದೊತ್ತೊಂದೆ. ತೂಲೆ ಇಂಚೆನೆ ಐನ್ ಇಂಚ ಮುರ್ಕದು ಈ ಎಣ್ಣೆಗ್ ಇಂಚೆನೆ ಪಾಡ್ಯಾರ್ ನಾಂಡು. ತೂಲೆ ಇಂಚೆನೆ ಪಾಡೊಂದು ಬತ್ತಾರ್ ನಾಂಡು. ತೂಲೆ ಇಂಚೆನೆ ಕಾಯರೆ ಪಾಡ್ಲೆ. ಒಂತೆ ಪೊರ್ತು ಅಂಚೆನೆ ಕಾಯರು. ತೂಲೆ ಇತ್ತೆ ಒಂಜಿ ಸೈಡ್ ಕಾಯ್ದುಂಡು, ಮಗ್ತುದು ಪಾಡ್ಲೆ. ತೂಲೆ ಅದ ಕಾಯ್ದ ಯಾವುಂಡು. ಇತ್ತೆ ರಡ್ಡ್ ಸೈಡ್ಲ ಅಂಚೆನೆ ಮಗ್ತ್ ಪಾಡ್ಲಿ ಅನ್ನ ಅಂಡು. ತೂಲೆ ತೂಲೆ ರಡ್ಡ್ ಸೈಡ್ಲ ಕಾಯ್ಂಡ್ ಏತ್ಲ ಯಾವು ಕಾಯ್ನ. ತೂಲೆ ಈತ್ ಕಾಯಿಂಡ ಯಾವುಂಡು. ಇದನ್ನ ಮಸ್ತ್ ಕಾಯಿಂಡ ಕರಿಂಚುಡ. ತೂಲೆ ಬ್ರೆಡ್ ಇತ್ತ ಪೂರ ಕಾಯ್ತದ ರೆಡಿ ಆತುಂಡು. ನಿಕುಲು ಬಯ್ಯಡ್ ಜೋಕ್ಲೆ ಮಾತ ಕಾಪಿಗ್ ನೇನೆ ಮಂತುದು ಕೊರ್ಲೆ. ಮಸ್ತ್ ಜೋಕ್ಲೆಗ್ ಇಷ್ಟ ಆಪುಂಡು ಪೂರ. ಅಂಚೆನೆ ತೂಲೆ ಉಂದು ಮಸ್ತ್ ಸ್ಮೂತ್ ಆದ್ ಬೈದುಂಡು. ತೂಲೆ ಬ್ರೆಡ್ ಏರೆಗ್ಲ ಇಷ್ಟನೇ ಆಪುಂಡು ತಿನಿಯರೆ. ಯಾನ್ ಮಂತಿನಂಚಿನ ಈ ಬ್ರೆಡ್ದ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ.